ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಆಜಿ 225 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಪರತ್ತು ಪ್ರಪಂಚದ ಮುಲ್ಲುನು ಹೊಸ ಪ್ರಪಂಚದ ಪೂವಾದ ಮಲ್ಪೊಡು ಇನ್ನು ನಿಕ್ಲು ಬುದ್ಧಿವಂತ ಮಾಲಿನ ಕೆಲಸವಾದುಂಡು. ಪ್ರಶ್ನೆ: ಸಂಗಮಿಗೊಟ್ಟು ನಿಕ್ಲು ಜೋಕುಲು ವಾ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸೊಂದುಲ್ಲರು. ಉತ್ತರ: ಮುಲ್ಲುರ್ದು ಸುಗಂಧಭರಿತ ಪೂವಾಪುನವು ಮಾತಿರ್ದಲ ಶ್ರೇಷ್ಠ ಅದೃಷ್ಟವಾದುಂಡು. ಒಂಜಿ ವೇಳೆ ಓ ವಾಂಡಲ ವಿಕಾರಿತ್ತಂಡ ಮುಲ್ಲಾದಿತ್ತರು ಬಂದರ್ಥ. ಏಪ ಮುಲ್ಲುರ್ದು ಪೂವಾಪರು ಅಪಗನೆ ಸತೋಪ್ರಧಾನ ದೇವಿ ದೇವತೆ ಆಪರು. ನಿಕುಲು ಜೋಕುಲಿತ್ತೆ 21 ಪೀಳಿಗೆಗಾದ ಸೂರ್ಯವಂಶಿ ಅದೃಷ್ಟವನ್ನು ರೂಪಿಸೆರೆ ಬೈದರು. ಗೀತೆ: ಅದೃಷ್ಟನು ಬೆಳಗಿಸ ಒಂದು ಬೈದೆ. ಓಂ ಶಾಂತಿ. ಜೋಕುಲು ಗೀತೆನಿಕೆ ಎಂದೇರು ಇಂದು ಅಂತೂ ಸಾಮಾನ್ಯ ಗೀತೆಯಾದುಂಡು. ದೆಪಂಡ ನಿಕುಲು ಮಾಲಿಲು ಬಾಬಾ ಮಾಲಿಕಾದುಲ್ಲೇರು ಇತ್ತೆ ಮಾಲಿಲು ಮುಲ್ಲುರ್ದು ಪೂವಾದು ಮಲ್ಪೊಡಾಪುಂಡು. ಈ ಶಬ್ದ ಮಸ್ತು ಸ್ಪಷ್ಟವಾದುಂಡು. ಭಕ್ತರು ಭಗವಂತನ ಕೈತಲ್ ಬೈದಿರು. ಮಕ್ಕಳು ಮಾತೆಲ್ಲ ಭಕ್ತಿ ನೀರಾದುಲ್ಲೇರತ್ತೆ. ಇತ್ತೆ ಜ್ಞಾನದ ವಿದ್ಯೆಯನ್ನು ಓದಿರೆ ಬಾಬನ ಕೈತಲ್ ಬೈದಿರು. ಈ ರಾಜಯೋಗದ ವಿದ್ಯೆರ್ದೆ ಹೊಸ ಪ್ರಪಂಚದ ಮಾಲಿಯಾದುಲ್ಲೇರು. ಆಯ್ನಿರ್ದವರ ಎಂಕುಲು ಅದೃಷ್ಟನು ಬೆಳಗಿಸ ಒಂದು ಬೈದ ಹೊಸ ಪ್ರಪಂಚನು ಹೃದಯಡು ಶೃಂಗಾರಿಸ ಒಂದು ಬೈದ ಪಂದು ಭಕ್ತಿ ನೀರು ಪನ್ಪೇರು. ಬಾಬಲ ಸಹ ಪ್ರತಿನಿತ್ಯಲ ತೆರಿಪವಿರು ಮಧುರ ಮನೆ ಅತ್ತಂಡ ಮಧುರ ಇಲ್ಲು. ಬೊಕ್ಕ ಮಧುರ ರಾಜಧಾನಿಯನ್ನು ನೆನಪು ಮಲ್ಪೊಡಾಪುಂಡು ಪ್ರತಿಯೊಂಜಿ ಸೇವಾ ಕೇಂದ್ರಡು ಮುಲ್ಲುರ್ದು ಪೂವಾವುದುಲ್ಲೇರು. ಪೂಕ್ಲೆಡ್ಲ ನಂಬರ್ ವಾರು ಉಪ್ಪುನತ್ತೆ. ಶಿವನ ಮೆಟ್ಟು ಪೂಕ್ಲೆನು ಪಾಡುವೆರು. ಕೆಲವಿರು ಒಂಜಿ ರೀತಿದ ಪೂಪುನು ದೀಪಿರು. ಗುಲಾಬಿ ಪೂವು ಬೊಕ್ಕ ಎಕ್ಕದ ಪೂಟ್ಟು ರಾತ್ರಿ ಪಗಿಲಿದ ಅಂತರ ಉಪ್ಪುಂಡು ಇಂದು ಸಹ ಪೂತೋಟವಾದುಂಡು. ಕೆಲವರು ಸಂಪಿಗೆ ಪೂಕುಲ ಉಲ್ಲೇರು. ಮಲ್ಲಿಗೆ ಪೂಕುಲಂತೂ ಉಲ್ಲೇರು. ನಲ್ಲ ಕೆಲವರು ಎಕ್ಕದ ಪೂತಲೆ ಕಂಚಿನ ಕುಲ್ಲ ಉಲ್ಲೇರು. ಜೋಕ್ಲೆ ಗೊತ್ತುಂಡು ಈ ಸಮಯಡು ಮಾತೆಲ್ಲ ಮುಲ್ಲಾದುಲ್ಲೇರು. ಈ ಪ್ರಪಂಚನೆ ಮುಲ್ಲುದ ಕಾಡಾದುಂಡು. ಇನ್ನೇನು ಹೊಸ ಪ್ರಪಂಚದ ಪೂವಾದು ಮಲ್ಪೊಡಾಪುಂಡು. ಈ ಪರತ್ತು ಪ್ರಪಂಚಡು ಮುಲ್ಲುಲುಂಡು. ಐನರ್ದವರ ಗೀತೆಡ್ಲ ಪನ್ಪಿರು. ಪರತ್ತು ಪ್ರಪಂಚದ ಮುಲ್ಲುರ್ದು ಹೊಸ ಪ್ರಪಂಚ ಮುಲ್ಲಾರೆ ಎಂಕುಲು ಬಾಬನ ಕೈತಲು ಬೈದೆ. ಈ ಹೊಸ ಪ್ರಪಂಚನು ಬಾಬಾ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಮುಲ್ಲುರ್ದು ಪೂಕುಲು ಪಂಡ ದೇವಿ ದೇವತೆ ಅವಡಾಪುಂಡು. ಗೀತೆದ ಅರ್ಥ ಮಸ್ತು ಸಹಜವಾದುಂಡು. ಎಂಕುಲು ಅದೃಷ್ಟನು ಹೊಸ ಪ್ರಪಂಚಗಾದು ಬೆಳಗಿಸೇರ ಬೈದ. ಹೊಸ ಪ್ರಪಂಚ ಸತ್ಯಯುಗವಾದುಂಡು. ಕೆಲವರು ನಾವು ಸತೋಪ್ರಧಾನ ಅದೃಷ್ಟವಾದುಂಡು. ಕೆಲವರು ನಾವು ರಜು, ಕೆಲವರು ನಾವು ತಮೋ ಆದುಂಡು. ಕೆಲವರು ಸೂರ್ಯವಂಶಿ ರಾಜರಾಪಿರು, ಕೆಲವರು ಪ್ರಜೆಗಳಾಪಿರು. ನನ್ನ ಕೆಲವರು ಓದು ಪ್ರಜೆಗಳಿಗಳ ನೌಕರರಾಪಿರು. ಈ ಹೊಸ ಪ್ರಪಂಚದ ರಾಜಧಾನಿ ಸ್ಥಾಪನೆಯಾವುದುಂಡು. ಶಾಲೆಡು ಅದೃಷ್ಟವನ್ನು ರೂಪಿಸೇರೆ ಪೋಪಿರತ್ತೆ. ಮುಲ್ಪಂತು ಹೊಸ ಪ್ರಪಂಚದ ಪಾತೆರಾದುಂಡು. ಈ ಪರತ್ತು ಪ್ರಪಂಚಡು ಆ ಅದೃಷ್ಟವನ್ನು ರೂಪಿಸವುಂಡು. ನಿಗಲು ಭವಿಷ್ಯ ಹೊಸ ಪ್ರಪಂಚಡು ದೇವತೆಯಪ್ಪನ ಅದೃಷ್ಟವನ್ನು ರೂಪಿಸವುಂದುಲ್ಲರು. ಆ ದೇವತೆಲ್ಲ ಮಾತೆಲ್ಲ ನಮಸ್ಕಾರ ಮಲ್ತೊಂದು ಬೈದೇರು. ಎಂಕುಲೆ ದೇವತಾ ಪೂಜ್ಯಾದಿತ್ತ ಎಂಕುಲೆ ಪೂಜಾರಿಯಪ್ಪ. 21 ಜನ್ಮದ ಆಸ್ತಿ ಬಾಬರ್ದು ತಿಕ್ಕುಂಡು. ಒಯ್ಕಿ 21 ಪೀಳಿಗೆಯಲ್ಲಿ ಬಂದು ಪನ್ನುಡಾಪುಂಡು. ವೃದ್ಧಾವಸ್ಥೆ ಮುಟ್ಟಲ ಪೀಳಿಗೆ ಬಂದು ಪನ್ನುಡಾಪುಂಡು. ಬಾಬಾ 21 ಜನ್ಮದ ಆಸ್ತಿನ ಕೊರ್ಪೆರು. ದಯಪಂಡ ಯುವಾವಸ್ಥೆ ಅಂಚೆನೆ ಬಾಲ್ಯಡು ಮದ್ಯಡು ಅಕಾಲ ಮೃತ್ಯು ಬಂದು ಬರ್ಪುಜಿ. ಐನರ್ದವರ ಐಕ್ ಅಮರ ಲೋಕ ಬಂದು ಪನ್ನೊಡಾಪುಂಡು. ಇದು ಮೃತ್ಯುಲೋಕ ರಾವಣ ರಾಜ್ಯವಾದುಂಡು. ಮುಲ್ಪ ಮಾತೆಡಲ ವಿಕಾರದ ಪ್ರವೇಶತೆಯಾದುಂಡು. ಒಂಜಿ ವಿಕಾರ ಎತ್ತಂಡಲು ಸಹ ಮುಲ್ಲಾದುಲ್ಲೆರತ್ತೆ. ಈ ಮಾಲಿಲು ಸುಗಂಧ ಭರಿತ ಪೂಕುಲಾದು ಮಲ್ಪುನೆನು ತೆರಿಯೊಂದಿಜಿರು. ಮಾಲಿ ಎಡ್ಡೆ ಅದಿತ್ತೆರಡ ಎಡ್ಡೆಡ್ಡೆ ಪೂಕುಲೆನು ತಯಾರು ಮಲ್ಪೇರು ಬಂದು ಬಾಬಾ ತಿರುಪೇರು. ವಿಜಯ ಮಾಲಿಡು ನೇಯ್ಗೆ ಆಪುನಂಚಿನ ಪೂಕುಲಾವುಡು. ದೇವತೆಲ್ನ ಎದುರುಡು ಎಡ್ಡೆಡ್ಡೆ ಪೂಕುಲೆನು ದೇತೊಂದು ಪೋಪಿರತ್ತೆ. ತಿರಿಯೊನ್ಲೆ ಎಲಿಜಬೆತ್ ರಾಣಿ ಬರ್ಪೇರು ಪಂದಿತ್ತಂಡ ಅಪಗ ಒರಾಣಿ ಮಸ್ತ್ ಪೊರ್ಲಾಯಿನ ಮಾಲೆಯನ್ನು ಮಲ್ತುದು ದೇತೊಂದು ಪೋಪಿರು. ಮುಲ್ಪದ ಮನುಷ್ಯರಂತೂ ತಮ್ಮ ಪ್ರಧಾನ ಆದುಲ್ಲೇರು. ಶಿವನ ಮಂದಿರಗಳ ಪೋಪಿರು. ಮುಕ್ಕಲು ನಾವು ಭಗವಂತೆ ಬಂದು ತೆರಿವೇರು. ಬ್ರಹ್ಮ ವಿಷ್ಣು ಶಂಕರಗ ದೇವತೆಲು ಬಂದು ಪನ್ಪೇರು. ಶಿವಗ ಭಗವಂತೆ ಬಂದು ಪನ್ಪೇರು. ಐರ್ದವರ 6 ಶ್ರೇಷ್ಠ ಆದುಲ್ಲೇರತ್ತೆ. ಶಿವೆ ದತ್ತೂರಿನ ತಿನ್ನೊಂದಿತ್ತೇರು. ಭಂಗಿ ಸೇವನೆ ಮಲ್ತೊಂತೇರು ಬಂದು ಪನ್ಪೇರು. ಎತ್ತಂಜಿನಿಂದನೆ ಮಲ್ತುತ್ತೇರು. ಎಕ್ಕದ ಪೂನೆ ದೇತೊಂದು ಪೋಪೇರು. ಇಂಚಿನ ಪರಮಪಿತ ಪರಮಾತ್ಮನ ಕೈತಲು ಎಂಚಿನ ದೇತೊಂದು ಪೋಪೇರು. ತಮ್ಮ ಪ್ರಧಾನ ಮುಲ್ಲುರ್ದ ಕೈತಲು ಮಸ್ತ್ ಪೊರ್ಲಾಯಿನ ಪೂಕುಲೆನು ದೇತೊಂದು ಪೋಪೇರು. ಬೊಕ್ಕ ಶಿವನ ಮಂದಿರೋಗ ಎಂಚಿನ ದೇತೊಂದು ಪೋಪೇರು. ಪೇರ್ಲ ಸಹ ಎಂಚ ಮೈಪೇರು. 5% ಪೇರು ಒರಿನಂದು 95% ನೀರು ಭಗವಂತಗ ಎಂಚ ಪೇರ್ನು ಮೈಪೊಡು ಪನ್ಪುನ ದಾದೆನ್ಲ ತೆರಿಯೊಂದಿಜೀರು. ಇತ್ತೆ ನಿಕ್ಲು ಮಸ್ತ್ ಎಡ್ಡೆ ತಿರಿಯೊಂದರು. ನಿಕ್ಲೆಡ್ಲ ನಂಬರ್ ವಾರು ಉಲ್ಲೇರು. ಏರು ಮಸ್ತ್ ಎಡ್ಡೆ ತಿರಿಯೊಂದಿರೋ ಆಕಲೇನು ಸೇವಾ ಕೇಂದ್ರದ ಮುಖ್ಯಸ್ಥ ಅದು ಮಲ್ಪೊಡಾಪು.
ಮಾತೆರ್ಲ ಒಂಜೇ ರೀತಿ ಉಪ್ಪುಜೆರು ಭಲೆ ವಿದ್ಯೆ ಒಂಜೇ ಆದುಂಡು ಮನುಷ್ಯರದ್ದು ದೇವತೆ ಆಪುನನೆ ಗುರಿ ಉದ್ದೇಶವಾದುಂಡಾಂಡ ಶಿಕ್ಷಕರಂತೂ ನಂಬರ್ ಉಳ್ಳೇರತ್ತೆ. ವಿಜಯ ಮಾಲಿಡ್ ಬರ್ಪುನ ಮುಖ್ಯ ಆಧಾರ ವಿದ್ಯೆ ಆದುಂಡು ವಿದ್ಯೆ ಒಂಜೇ ಆದುಪ್ಪುಂಡು ಐಟು ತೇರುಗಡೆದ ಅಂಕಗಳು ಅಂತೂ ಉಪ್ಪುನತ್ತೆ ಮಾತಲ ವಿದ್ಯೆದ ಮಿತ ಆಧಾರಿತವಾದುಂಡು. ಕೆಲವರಂತೂ ವಿಜಯ ಮಾಲಿದ ಎನ್ಮ ಮಣಿಕುಲದ್ದು ಬರ್ಪಿರು. ಕೆಲವರು 108 ಕೆಲವರು 14,108 ಬರ್ಪಿರು. ಇಂಚ ಮನೆತನ ಅದು ಮಲ್ಪಿರತ್ತೆ. ಬ್ರಕ್ಷಡ್ಲ ಸಹ ಕವಳು ಪಂಡ ಐಟು ಎಗ್ಗೆಲು ಪುಂಡತ್ತೆ. ಸುರುಸುರುಕು ಒಂಜಿ ಇರೆ ರಡ್ಡು ಇರೆ ಇಂಚ ಬುದ್ಧಿಯ ಒಂದು ಪೋಪುಂಡು. ಇಂದು ಸಹ ಬ್ರಕ್ಷವಾದುಂಡು. ನಿಂದೆಟ್ಟು ಮಸ್ತ್ ಮನೆತನ ಉಪ್ಪುಂಡು. ಇಂಚ ಕೃಪಾಲಾನಿ ಮನೆತನ ಇಂಚಿನ ಅಂಡ ಅವು ಮಾತಲ ಹದ್ದದ ಮನೆತನ ಆದುಂಡು. ಇಂದು ಬೇಹದ್ದದ ಮನೆತನವಾದುಂಡು. ಇಂದೆತ ಮೂಲ ಏರು ಪ್ರಜಾಪಿತ ಬ್ರಹ್ಮ ಅರಿಗೆ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬಂದು ಪನ್ಪರು. ಅಂಡ ಇಂದು ಏರೆಗಳ ತೆರಿದಿಜಿ ಮನುಷ್ಯರು ಸೃಷ್ಟಿದಾರ ಚೈತ ಏರು ಪನ್ಪುಣೆಯನ್ನು ತೆರಿ ಹೊಂದಿಸಿರು. ಸಂಪೂರ್ಣ ಅಹಲ್ಯನ ತರಹ ಕಲ್ಲು ಬುದ್ಧಿ ದಕ್ಲಾದುಲ್ಲೇರು. ಏಪ ಈ ರೀತಿಯಾದ ಉಡ್ಪಿರೋ ಅಪಗನೆ ಬಾಬಾ ಬರ್ಪೇರು. ನಿಕಲು ಮುಲ್ಪ ಅಹಲ್ಯ ಬುದ್ಧಿರ್ದು ಪಾರಸ ಬುದ್ಧಿಯರೆ ಬೈದರು. ಐದವರ ಜ್ಞಾನವನ್ನು ಧಾರಣೆ ಮಲ್ಪೊಡತ್ತೆ ಬಾಬನ ಅರ್ಥ ಮಲ್ತೊನೊಡು. ಬೊಕ್ಕ ವಿದ್ಯಾಭ್ಯಾಸದ ಬಗ್ಗೆ ಆಲೋಚನೆ ಮಲ್ಪೊಡು ತೀರಿವಲ್ಲಿ ಇನಿ ಬೈದರು ಎಲ್ಲಿ ಆಕಸ್ಮಿಕವಾದ ಶರ್ರ ಬುಡಿಯರ್ದ ಇಂಚಿನ ಪದವಿಯನ್ನು ಪಡೆಪರು. ಜ್ಞಾನನಂತೂ ಒಂತೆಲ ತಿರಿ ಹೊಂದಿಜ್ಜರು ಇಂಚಿನೆಲ್ಲ ಕಲ್ತಿಜ್ಜರು ಐದವರ ವಾ ಪದವಿ ಪಡೆಪರು. ದಿನ ಪ್ರತಿದಿನ ಏರು ತಡವಾದ ಶರ್ರ ಬುಡ್ಪಿರೋ ಆಕಳಿಗೆ ಸಮಯ ಅಂತೂ ಒಂತೆ ತಿಕ್ಕೊಂಡಿದೆ ಪಂಡ ಸಮಯ ಕಡಿಮೆ ಒಂದು ಹೋಗುಂಡು. ಐಟು ಕೂಡ ಜನ್ಮ ದೇತೊಂದು ಇಂಚಿನ ಮಲ್ಪೆರ ಸಾಧ್ಯ. ನಿಕ್ಲೆಡ ಏರು ಶರ್ರ ಬುಡ್ಪಿರೋ ಆಕಲು ಎಡ್ಡೆ ಇಲ್ಲಲು ಪೋದು ಜನ್ಮ ಪಡೆಪಿರು. ಸಂಸ್ಕಾರವನ್ನು ದೇತೊಂದು ಪೋಪು ನಿರ್ದವರ ಆ ಆತ್ಮ ಮಸ್ತ್ ಬೇಗನೆ ಜಾಗೃತ ಆದುಕೊಂಡು ಶಿವಬಾಬನು ನೆನಪು ಮಲ್ಪೆರೆ ಶುರು ಮಲ್ಕೊಂಡು ಸಂಸ್ಕಾರ ಇಜ್ಜಿ ಪಂದಿತ್ತನ ಇಂಚಿನಲ್ಲಿ ಆಪುಜಿನೇನು ಮಸ್ತ್ ಆಳವಾದ ತೀರುಂಡಾಪನು. ಮಾಲಿ ಎಡ್ಡೆಡ್ಡೆ ಪೂಕ್ಲೆನ್ ದೆತ್ತೊಂದು ಬರ್ಪಿರಂದಿತ್ತಂಡ ಅರ್ನ ಮಹಿಮೆಯನ್ನು ಮಲ್ಪೊಡಾಪನು. ಪೂಕ್ಲಾದ ಮಲ್ಪ ನಾವು ಮಾಲಿನ ಕರ್ತವ್ಯ ಅತ್ತೆ. ಇಂಚ ಮಸ್ತ್ ಜೋಕುಲುಳ್ಳೇರು ಏರೆಗೆ ಬಾಬನು ನೆನಪು ಮಲ್ಪ ನಾವು ಬರ್ಪುನನೆ ಇಜ್ಜಿ ಮಾತಲ ಅದೃಷ್ಟದ ಮಿತ್ತುಂಡತ್ತೆ. ಅದೃಷ್ಟ ಇಜ್ಜಿ ಪಂದಿತ್ತಂಡ ಇಂಚಿನ ತಿರಿ ಉಂಚೇರು. ಅದೃಷ್ಟ ಅಂತ ಜೋಕುಲು ಬಾಬನ ಯಥಾರ್ಥ ರೀತಿ ಹಿಡಿದು ತಿರಿಯೊಂದು ಹಾಕ್ಲಿ ಅರೇನು ಪೂರ್ಣ ರೀತಿ ಹಿಡಿದು ನೆನಪು ಮಲ್ಪೇರು. ಬಾಬನ ಜೊತೆ ಹೊಸ ಪ್ರಪಂಚನು ನೆನಪು ಮಲ್ಪೇರು. ಎಂಕುಲು ಹೊಸ ಪ್ರಪಂಚಗಾದ ಹೊಸ ಅದೃಷ್ಟ ರೂಪಿಸ್ಯಾರ ಬೈದ ಬಂದು ಗೀತೆ ಎಲ್ಲ ಪನ್ಪಿರತ್ತೆ. 25 ಜನ್ಮಗಾದ ಬಾಬರ್ದು ರಾಜ್ಯ ಭಾಗ್ಯನು ತೇತನೊಡಾಪುಂಡು ಈ ನಶೆ ಆ ಬೊಕ್ಕ ಖುಷಿ ತುಪ್ಪುನಗ ಇಂಚಿನ ಗೀತೆದ ಅರ್ಥನು ಸನ್ನೆರ್ದೆ ತಿರಿಯು ನೀರು. ಶಾಲೆಡ್ಲ ಸಹ ಏರ್ನ ಅದೃಷ್ಟ ಡಾಂಡಲ ಇಜ್ಜಿ ಪಂದಿತ್ತಂಡಾಕಲು ಅನ್ನುತ್ತೀರ್ನಾದ ಉಡ್ಪೇರು. ಇನ್ನು ಅಂತೂ ಮಸ್ತ್ ಮಲ್ಲ ಪರೀಕ್ಷೆಯಾದುಂಡು ಸ್ವಯಂ ಭಗವಂತೇನು ಕುಳಿದು ಓದವೇರು. ಈ ಜ್ಞಾನ ಮಾತ ಧರ್ಮದಕ್ಲೆಗಾದು ಉಂಡು. ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬಾ ನೈನ ನೆನಪು ಮಲ್ಪುಲೆ ನಿಕ್ಲಿಗೆ ತೆರಿದಂದು ಹೂವಿ ದೇಹದಾರಿ ಮನುಷ್ಯರಿಗೆ ಭಗವಂತೆ ಬಂದು ಪಂದು ಸಾಧ್ಯ ಇಚ್ಚಿ. ಬ್ರಹ್ಮ ವಿಷ್ಣು ಶಂಕರರಿಗಳ ಸಹ ಭಗವಂತೆ ಬಂದು ಪನ್ಪುಜರು. ಅಕುಲ ಸಹ ಸೂಕ್ಷ್ಮತನವಾಸಿ ದೇವತೆ ಆದುಲ್ಲೇರು. ಮುಲ್ಪ ಮನುಷ್ಯರುಳ್ಳೇರು ದೇವತೆಲಿಜ್ಜೇರು. ಇಂದು ಮನುಷ್ಯ ಲೋಕ ಆದುಂಡು. ಈ ಲಕ್ಷ್ಮೀನಾರಾಯಣ ಅಂಚಿನಕಲು ದೈವಿ ಗುಣೆತ್ತಿನ ಮನುಷ್ಯರಾದುಲ್ಲೇರು. ಐಕ್ ದೇವತಾ ಧರ್ಮ ಪಂದು ಪನೋಡಾಪುಂಡು ಸತ್ಯಯುಗೊಟ್ಟು ಮಾತೆರ್ಲ ದೇವಿ ದೇವತೆಲು ಸೂಕ್ಷ್ಮ ಮಾತನೋಡು ಬ್ರಹ್ಮ ವಿಷ್ಣು ಶಂಕರರು ಬ್ರಹ್ಮ ದೇವತೆಯ ನಮಃ ವಿಷ್ಣು ದೇವತೆಯ ನಮಃ ಪಂದು ಪನ್ಪೇರು. 5 ಬೊಕ್ಕ ಶಿವ ಪರಮಾತ್ಮಾಯ ನಮಃ ಪಂದು ಪನ್ಪೇರು. ಶಿವಗ ದೇವತೆ ಪಂದು ಪನ್ಪುಜೀರು. ಬೊಕ್ಕ ಮನುಷ್ಯರಿಗೆ ಭಗವಂತೆ ಪಂದು ಸಾಧ್ಯ ಇಚ್ಚಿ. ಮೂಜಿ ಅಂತಸ್ತುಲುಂಡು. ಎಂಕುಲು ಮೂಜಿನ ಅಂತಸ್ತುಡುಲ್ಲ ಸತ್ಯಯುಗತ ಏರು ದೈವಿ ಗುಣ ಅಂತ ಮನುಷ್ಯರುಳ್ಳೇರೋ ಅಕುಲೆ ಕೂಡ ಅಸುರಿ ಗುಣ ಅಂತ ಆದ ಬಿಡ್ಪೇರು. ಮಾಯದ ಗ್ರಹಣ ಪತ್ತು ನೆರೆದವರ ಕಪ್ಪಾದ ಬಿಡ್ಪೇರು. ಇಂಚ ಚಂದ್ರಗೆ ಗ್ರಹಣ ಪತ್ತುಂಡತ್ತೆ. ಅವು ಹದ್ದದ ಪಾತೆರಾದುಂಡು. ಇಂದು ಬೇಹದ್ದದ ಪಾತೆರಾದುಂಡು. ಬೇಹದ್ದದ ದಿನ ಬೊಕ್ಕ ಬೇಹದ್ದದ ರಾತ್ರಿ ಆದುಂಡು. ಬ್ರಹ್ಮನ ದಿನ ಬೊಕ್ಕ ರಾತ್ರಿ ಪಂದು ಪನ್ಪೇರು. ನಿಕುಲ ಸಹ ಇತ್ತೆ ಓರಿ ಬಾಬರ್ದೆ ಓದೋಡಾಪುಂಡು ಬೊಕ್ಕ ಮಾತೆಲ್ಲ ಮರೆತು ಬಿಡೋಡಾಪುಂಡು. ಬಾಬನ ಮೂಲಕ ಓದು ನೆರೆದವರ ನಿಕಲು ಹೊಸ ಪ್ರಪಂಚದ ಮಾಲೀಕ ಆದು ಬಿಡ್ಪಾರು. ಇಂದು ಸತ್ಯವಾದ ಗೀತಾ ಪಾಠಶಾಲೆಯಾದುಂಡು. ಪಾಠಶಾಲೆಡು ಏಪಲ ಉಪ್ಪುಜೇರು. ಭಕ್ತಿ ಮಾರ್ಗಡು ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪನ ಮಾರ್ಗವಾದುಂಡು. ಏತಿ ಹೆಚ್ಚಿನ ಭಕ್ತಿ ಮಲ್ಪೇರು ಆತು ಭಗವಂತೆ ಪ್ರಸನ್ನ ಆಪೇರು. ಬೊಕ್ಕ ಫಲವನ್ನು ಕೊರ್ಪೇರು ಪಂದು ಮನುಷ್ಯರು ತೆರಿವೇರು. ಇಂದು ಮಾತ ಪಾತಿರೋನು ನಿಕುಲೆ ಇತ್ತು ತೆರಿವೆಂದರು. ಭಗವಂತೆ ಒರಿಯಾದುಲ್ಲೇರು ಆರು ಫಲನು ಎತ್ತೇನೆ ಕೊರ್ಪೇರು. ಏರು ಸುರುಸುರುಕು ಸೂರ್ಯವಂಶಿ ಪೂಜ್ಯ ಆದುಲ್ಲೇರು. ಅಕುಲೆ ಮಾತೆರ್ದಲ ಹೆಚ್ಚಿನ ಭಕ್ತಿ ಮಲ್ತದೇರು. ಅಕುಲೆ ಈಟೆಗೆ ಬರ್ಪೇರು. ನಿಕುಲೆ ಸುರುಸುರುಕು ಶಿವ ಬಾಬನ ಅವಿ ಅಭಿಚಾರಿ ಭಕ್ತಿ ಮಲ್ತದಾರು. ಆಯ್ನೆರ್ದವರು ಅವಶ್ಯವಾದ ನಿಕುಲೆ ಸುರುಸುರುತ ಭಕ್ತರಾದುಲ್ಲರು. 5 ಬೊಕ್ಕ ತೀರ್ತು ಜತ್ತೊಂದು ತಮ ಪ್ರಧಾನ ಆದು ಬಿಡ್ತಾರು. ನಿಕುಲು ಅರ್ಧಕಲ್ಪ ಭಕ್ತಿ ಮಲ್ತದಾರು. ಆಯ್ನೆರ್ದವರ ನಿಕುಲೆಗೆ ಸುರುಕು ಜ್ಞಾನವನ್ನು ಕೊರ್ಪೇರು. ನಿಕುಲೆಡ್ಲ ನಂಬರ್ ವಾರು ಉಳ್ಳೇರು.
ಎಂಕುಲು ದೂರ ಉಲ್ಲ ಐನರದವರ ಪ್ರತಿನಿತ್ಯಲು ಓದಿರ ಆಪುಜಿ ಪನ್ಪುನ ನೆಪ ಈ ವಿದ್ಯೆಡು ನಡಪುಜಿ. ಎಂಕುಲು 10 ಮೈಲು ದೂರ ಉಲ್ಲ ಪಂದು ಕೆಲವರು ಪನ್ಪೆರು. ಅರೆ ಬಾಬನ ನೆನಪು ಎಂಕುಲು 10 ಮೈಲುಲು ಕಾರ್ಡ್ ನಡತೊಂದು ಪೋಂಡಲ ಸಹ ಏಪಲ ಸುಸ್ತಾದ ಪುಜಿ ಏತು ಮಲ್ಲ ಖಜಾನೆಯನ್ನು ಪಡೆಯರೆ ಪೋಪರು. ತೀರ್ಥ ಸ್ಥಳಡು ಮನುಷ್ಯರು ದರ್ಶನ ಮಲ್ಪೆರೆಗಾದು ನಡತೊಂದೆ ಪೋಪೆರು. ಏತೊಂಜಿ ಪರಿಶ್ರಮ ಮಲ್ಪೆರು. ಇನ್ನು ಅಂತೂ ಒಂಜೆ ನಗರದ ಬಾತೆರಾದುಂಡು ಬಾಬಾ ತಿರುಪೇರಿ ಅನ್ನ ನಿಕ್ಲಿಗೆ ಓದೇರೆ ಏತೊಂಜಿ ದೂರದ್ದು ಬೈದೆ ಆಂಡ ನಿಕುಲು ಎನ್ನ ಇಲ್ಲು 5 ಮೈಲು ದೂರದ್ದು ಉಂಡು ಪಂದು ಪನ್ಪರು. ಖಜಾನೆಯನ್ನು ಪಡೆವನ್ರೆ ಬಲ್ತೊಂದು ಬರಡು. ಅಮರನಾಥೋಡು ಕೇವಲ ದರ್ಶನ ಮಲ್ಪೆರೆಗಾದು ಒಲ್ಪೊಡ್ದು ಬರ ಪೋಪೆರು. ಮುಲ್ಪಂತು ಸ್ವಯಂ ಅಮರನಾಥ ಬಾಬನೆ ಓದವಿರು ನಿಕಲಿನ ವಿಶ್ವದ ಮಾಲಿಕಾದ ಮಲ್ಪೆರು ಬೈದೆ. ನಿಕಲು ತೀಯರಡ ನೆಪ ಪನ್ಪರು ಅಮೃತ ವೇಲದ ಸಮಯಡು ಏರ್ ಬೋಡಾಂಡಲ ಬರೋಲಿ ಆ ಸಮಯಡು ಒವ್ವೆ ಪೋಡಿಗೆಜ್ಜಿ ಏರ್ಲ ನಿಕ್ಲೇನು ಲೂಟಿ ಮಲ್ಪುಜೀರು ಒಂಜಿ ವೇಳೆ ಒವ್ವೆ ಆಭರಣಗಳು ಇತ್ತುಂಡ ಒಯ್ದೆ ತೊನ್ವೇರು ಕಲ್ವೆರೆಗೆ ಬೋಡಾಪುನನೆ ಕಾಸು ವಸ್ತು ಇಂಚಿನವು ಆಂಡ ಏರ್ನ ಅದೃಷ್ಟಡಿಜ್ಜೋ ಆಕಲು ಮಸ್ತ್ ನೆಪೊಕ್ಕಲೇನು ಪನ್ನದುಪ್ಪೇರು. ಓದಂದೆ ಇತ್ತುಂಡ ತಮ್ಮ ಪದವಿನ ಕಲೆಯುನವೇರು ಬಾಬಾ ಭಾರತಡೆ ಬರ್ಪೆರು ಭಾರತನ ಸ್ವರ್ಗವಾದ ಮಲ್ಪೆರು ಸೆಕೆಂಡ್ ಜೀವನ ಮುಕ್ತಿದ ಮಾರ್ಗವನ್ನು ತೆರಿಪವೆರು ಆಂಡ ಪುರುಷಾರ್ಥನ ಮಲ್ಪಡತ್ತೆ ಹೆಜ್ಜೆನ ದೀಜಿ ಪಂದಿತ್ತಂಡ ಗುರಿನ ಮುಟ್ಟೇರು ಎಂಚ ಸಾಧ್ಯ. ನಿಕಲು ಜೋಕುಲು ತೆರಿಯೊಂದರು ಇಂದು ಆತ್ಮಲು ಬೊಕ ಪರಮಾತ್ಮನ ಮೇಳವಾದುಂಡು ಬಾಬನ ಕೈತಲು ಸ್ವರ್ಗದ ಆಸ್ತಿನ ಪಡೆಯರು ಬೈದು ಹೊಸ ಪ್ರಪಂಚದ ಸ್ಥಾಪನೆಯೊಂದುಂಡು ಸ್ಥಾಪನಾ ಕಾರ್ಯ ಪೂರ್ಣ ಆಂಡು ಪಂದಿತ್ತಂಡ ವಿನಾಶ ಶುರುವಾದ ಬಿಟ್ಪುನು. ಇದು ಅವೇ ಮಹಾಭಾರತ ಯುದ್ಧವಾದುಂಡತ್ತೆ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕ್ಲಿಗೆ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ವಾಜ್ಞಾನದ ಖಜಾನೆಯನ್ನು ಕೊರಂದುಳ್ಳಿರು ಐನು ದೆತ್ತೊಂಡ್ರೆ ಬಲ್ತೊಂದು ಬರಡು. ಇದೇಟು ಒವ್ವೆ ಪ್ರಕಾರದ ನೆಪುಡು ಪದ್ರಬಲ್ಲಿ ಬಾಬನ ನೆನಪುಡು 10 ಮೈಲು ನಡತೊಂದು ಪೋಂಡಲ ಸಹ ಸುಸ್ತಾಪುಜಿ. ರಡ್ಡು ವಿಜಯ ಮಾಲಿಡು ಬರ್ಪುನ ಆಧಾರ ವಿದ್ಯೆಯಾದುಂಡು ವಿದ್ಯಾಭ್ಯಾಸದ ಮಿತ್ತು ಪೂರ್ಣ ಗಮನ ಕೊರಡಾಪುಂಡು. ಮುಳ್ಳುನು ಪೂವಾದ ಮಲ್ಪುನ ಸೇವೆ ಮಲ್ಪಡಾಪುಂಡು. ಮಧುರ ಇಲ್ಲು ಬೊಕ್ಕ ಮಧುರ ರಾಜಧಾನಿ ನೆನಪು ಮಲ್ಪುಡು. ವರದಾನ ಸಂಗಮಯುಗತ ಮಹತ್ವವನ್ನು ತೇರಿದ ಒಂಜೆಕ್ಕು ಲೆಕ್ಕ ಹೆಜ್ಜೆನಾತು ಸರಿ ಪ್ರತಿ ಸಲ ಪ್ರಾಪ್ತಿ ಮಲ್ಪುನಂಚಿನ ಸರ್ವ ಪ್ರಾಪ್ತಿ ಸಂಪನ್ನ ಭವ. ಸಂಗಮೆಗೊಟ್ಟು ಬಾಬನ ವಾಯ್ದೆ ಆದುಂಡು ಒಂಜಿ ಕೊರ್ಲೆ ಲಕ್ಷ ದೆತ್ತೊನ್ಲೆ ಎಂಚ ಸರ್ವಶ್ರೇಷ್ಠ ಸಮಯ ಸರ್ವಶ್ರೇಷ್ಠ ಜನ್ಮ ಸರ್ವಶ್ರೇಷ್ಠ ಟೈಟಲ್ ಈ ಸಮಯದ್ದಾದುಂಡು. ಅಂಚನೆ ಸರ್ವ ಪ್ರಾಪ್ತಿದ ಅನುಭವ ಇತ್ತೇನೆ ಆಪುಂಡು. ಇತ್ತೆ ಒಂಜೆಕ್ಕು ಕೇವಲ ಲಕ್ಷ ಗುಣ ಸಿಕ್ತಿಕ್ಕುನತ್ತು ಆಂಡ ಏಪ ಬೋಡೋ ಎಂಚ ಬೋಡೋ ಇಂಚಿನ ಬೋಡೋ ಕೊರ್ರೆ ಬಾಬಾ ಯುವಕನ ರೂಪಡು ಬಂದಿತಾದುಲ್ಲೇರು ಸೇವಕನ ರೂಪಡು ಬಂದಿತಾದುಲ್ಲೇರು. ಒಂಜೆಕ್ಕು ಲೆಕ್ಕ ಹೆಜ್ಜೆನಾತು ಸರಿ ಪ್ರತಿಫಲ ತಿಕ್ಕಿದು ಬಿಡ್ಪುಂಡು. ದೇಪಂಡ ವರ್ತಮಾನ ಸಮಯ ವರದಾತನೆ ನಿಕಲ್ನ ಸ್ವಂತ ಆದುಲ್ಲೇರು. ಏಪ ಬೀಜ ನಿಕಲ್ನ ಕೈಟುಂಡು ಅಪಗ ಬೀಜದ ಮುಖಾಂತರ ಎಂಚಿನ ಬೋಡೋ 5 ಸೆಕೆಂಡ್ ದೇತೊಂದು ಸರ್ವ ಪ್ರಾಪ್ತಿರ್ದು ಸಂಪನ್ನ ಆದು ಬಿಡ್ಪಾರು. ಸ್ಲೋಗನ್ ಎಂಚಿನನ್ನೇ ಪರಿಸ್ಥಿತಿ ಉಪ್ಪಡು ಪರಿಸ್ಥಿತಿದ ಎದುರುಡು ಪೋದು ಬಿಡ್ಪುಂಡು ಪಂಡ ಪರಿಸ್ಥಿತಿ ನಿಕ್ಲ್ನ ಎದುರುಡು ಪೋದು ಬಿಡ್ಪುನು ಅಂಡ ಖುಷಿ ಪಾಂದೆಪ್ಪಡು. ಅವ್ಯಕ್ತ ಸೂಚನೆ ಏಕಾಂತ ಪ್ರಿಯಾದ್ಲೆ ಏಕತೆ ಬೊಕ್ಕ ಏಕಾಗ್ರತೆನ ತಮ್ಮ ಸ್ವಂತಾದ ಮಲ್ತೊಲ್ಲೆ ಕಾರ್ಯ ಮಲ್ಪರೆಗ ಸಫಲತೆಗಾದ ಏಕತೆ ಬೊಕ್ಕ ಏಕಾಗ್ರತೆ ಇಂದು ರಡ್ಡು ಶ್ರೇಷ್ಠ ಭುಜಕುಲಾದುಂಡು. ಏಕಾಗ್ರತೆ ಪಂಡ ಸದಾ ನಿರ್ವ್ಯರ್ಥ ಸಂಕಲ್ಪ ನಿರ್ವಿಕಲ್ಪ ಉಲ್ಪ ಏಕತೆ ಬೊಕ್ಕ ಏಕಾಗ್ರತೆರ್ದು ಬೊಕ್ಕ ಸಫಲತೆ ಕೇಕಿಲ್ದ ಹಾರವಾದುಂಡು. ವರದಾತಾಗ ಒಂಜಿ ಶಬ್ದ ಪ್ರಿಯಾದುಂಡು ಏಕವ್ರತ ಒಂಜೆ ಬಲ ಒಂಜೆ ಭರವಸೆ ಜೊತೆ ಜೊತೆಟು ಏಕಮತ ಮನಮತತ್ತು ಪರಮತ ಇಜ್ಜಿ ಏಕರಸ ಬೇತೆ ವಾ ವ್ಯಕ್ತಿಲ ಇಜ್ಜಿ ವೈಭವದ ರಸ ಇಜ್ಜಿ ಇಂದು ಈ ರೀತಿ ಏಕತೆ ಏಕಾಂತ ಪ್ರಿಯ. ಓಂ ಶಾಂತಿ.